What's up, ಮಚ್ಚಾ? ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. What's up, ಮಚ್ಚಾ? ತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲೆ ತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ. ಮಾತೆರೆಗ್ಲ ಸೊಲ್ಮೆಲು ಬಂದಲೆ. ಒರಿಯನ್ ತೆಲಿಪವನಿ ನಿಜವಾದ್ಲ ಮಮಲ್ಲ ಸವಾಲು. ಇಟ್ಲ ವಿಶೇಷವಾದ ನಮ್ಮ ಪೆರ್ಮೆದ ಸಂಗೀತ ನಿರ್ದೇಶಕರು ಒಂದು ಸರ್ತಿ ಒಂದುವೇ ವೇದಿಕೆಡೆ ಬಂತೇರು. ಬಾಕಿದ ಎರಡಂಡಲ್ ತೆಲುಪವಲ್ಲ, ಇಟ್ಲ ನಮ್ಮ ತುಳುವೇರೆ ಅಂತ ತೆಲುಪವಡು ನಿಜವಾದ್ಲ ಮಾಮಲ್ಲ ಸವಾಲು. ಅಂಚಿತ್ತಿನ ತುಳುವೇರೆ ಅಂತ ತೆಲುಪವನ ಅಂಚಿತ್ತಿನ ತುಳುತ ಕುಸಾಲ್ದ ಚಾತುರ್ಪುನ ಮೆರಪವನ ಅಂಚಿತ್ತಿನ ಒಂಜಿ ಲೇಸ್ ಬಲೆ ತೆಲಿಪಾಲೆ. ವಿಜಯನಾಥ್ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಠಿಣ ಅಂಚಿತ್ತಿನ ಲೇಸ್ ಗಿನಿ ಕನಗ ಆಜನ ಯಜ್ಞದ ಐಸಿರ ಬಂದಲೆ. ಈ ಆಜನ ಯಜ್ಞಗೆ ಮಾಮಲ್ಲ ಸಹಕಾರ ಕೊಡ್ತಿನ ಕುಲ್ಲು ಚರಿಷ್ಮಾ ಬಿಲ್ಡರ್ಸ್ ನೆತ್ತ ನೆತ್ತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೆಲಿಪಲೆ. ಕುಸಲ್ದ ಪಂತ ಎಸ್ಎಲ್ ಆಜಿ ಅಂಚನೆ ಬಲದಿಂಜ ದಿನ ಕುಲ್ ಸಿಟಡೆಲ್ ಡೆವಲಪರ್ಸ್, ಡೈರಿಡೆ ಐಸ್ ಕ್ರೀಮ್ಸ್ ಅಂಚನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅಂಚನೆ ಒತ್ತಡು ಸಹಕಾರ ಕೊಡ್ತಾರೆ. Bake studio, little flowers baby shop Kinnigoli ಅಂಚನೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಅಂಚನೆ ಶ್ರೀ ಕೃಷ್ಣ ಪ್ಯಾಲೇಸ್ ಫೋಸ್ಟರ್ ಹೋಟೆಲ್ ಮುಂಬೈ ಮೊಕಲ್ನ ಸಹಕಾರದ ಒಟ್ಟಿಗೂ Sun premium refined sunflower oil ಅಂಚನೆ ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ವಿಸ್ಮಯ water park Kannur, Kane properties, M J enterprises ಮೊಕಲ ಮಾತ ಸಾಕರು ನೀ ಪುರ್ತುಡು ನೆನವರಿಕೆ ಮಲ್ತೊಂದು ಬಂದಲ್ಲ. ಇನ್ನಿತ್ತ ಈ ಎಗ್ಗೆಡ್ಲ ಕುಸಾಲ್ದ ಕಲಾವಿದರನ ಚಾತುರ್ಪುನು ಲತ್ತದು ತೂಂಕುದು ತೀರ್ಪುಗೊರೆ ಎರಡು ಜನ ಕುಲ್ದೇರೆ. ನಿಕಲಿಗೆ ಮಾತೆರೆಗಲ ಪೊಲಬುಪ್ಪು ನಂಚಿತ್ತಿನ ವಿಜಯನಾಥ್ ವಿಠಲ್ ಶೆಟ್ಟರ್ ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ಅರೆಲ್ಲ ನಿಕಲ ಮಾತರ ಪರವಾದ ಮೋಕೆ ಎದುಕೊಂಡು ಬಂದಲ. ಇತ್ತೆ ಕಲಕ್ಕೆ ಎದುಕೊಂಡು ಚಿತ್ತಿನ ಪೊರ್ತು ಕುಡರ ಈ ವೇದಿಕೆ ನಿಕಲ್ನ ದುಂಬದಿಕ್ಕಡು ಬರವಲ್ಲರು ಉಡಲ್ ಕಲಾವಿದರು ಜೋಡುಕೊಲ್ಲ. ಅಕಲ ವಿಚಾರದಾದಂದ ಪಂಡ ಸುರುತ್ತ ಪನ್ಪಿನವು ಮಾತೆರೆಗ್ಲ ಅವು ಏಪ ಮುಟ್ಟಲ ಅಲಿದಾಂತಿನ ನೆನಪಾದ ಒರಿಯುಂಡು. ಸುರುತ್ತ ಸರ್ತಿ ಈ ಭೂಮಿದ ಬೊಲ್ಪು ತುಪ್ಪಿನ ಆ ಸೆನ ಪಂಡ ಪುಟುದು ಬರ್ಪಿನಂಚಿತ್ತಿನ ಸೆನ ಇದು ಬೊಕ್ಕ ಸುರುತ್ತ ಸಾಲದ ಆ ದಿನ ಅಂಚನೆ ಸುರುತ್ತ ಕಲ್ಪು ಬರವು ಕಲ್ಪಾದಿನಂಚಿತ್ತಿನ ಸುರುತ್ತ ಗುರು ಅಂಚನೆ ಸು ಮದ್ಮೈ ಬೊಕ್ಕ ಸುರುತ್ತ ರಾತ್ರಿಲ ಪ್ರತಿಯೊರನ ಬದುಕಲ್ಲ ಅವು ಏಪಲ ನೆನಪು ಪುಡಿಗೆ. ಸುರುತ್ತ ರಾತ್ರಿಯಾದ ಬಗೆಟ್ಟು ಅವೇ ವಿಚಾರವನ್ನು ಪತ್ತೊಂದು ನಿಕಲ ತೆಲ್ಪಾರೆ ಬರೆಯಲೇರು ಉಡಲ್ ಕಲಾವಿದೇರು ಜೋಡು ಕಲ್ಲು. ಉಡಲ್ ಬುಡ್ದು ಬುಡು ಉಡಲ್ ಡಮ ಜೋಡಿ ಕೈಟ್ ತಾಟಿದ ಒಟ್ಟು ಗೆದುಕೊನಗ ಉಡಲ್ ಕಲಾವಿದೇರೆ. ಭರತ, ಓ ಭರತ! ಏ ಅಜ್ಜಿ, ಈರ್ದಾಯಿಗೆ ಬರ್ತೀರಿ? ದಾಯೆ? ಚೆಕ್ ಎನ್ನ ಬೊಡೆದೇತೆ ಬರ್ರೆ, ಇನಿ ಎನ್ನ ಫಸ್ಟ್ ನೈಟ್ ಆತ. ಬೊಡದಿ ಪಿರೋಡು ಬರ್ಪಲ್ಲ ಮೇ? ಬರ್ಪಲ್ಲ. ನಿಕ್ಕದಾನೆ ಮಸಾರ ಇತ್ತದ ಆಂಜೋಕ್ಲೆಗ್ ಬಾರಿ ಮಸಾರ. ಬಾಬಾ. ಅದೇ. ಮದುಮೆನ ತುತ್ತೈತೇಳು, ಬಾರಿ ಪೊಲ್ಲು ತೋಜುವ, ಬಾರಿ ಪೊಲ್ಲು ತೋಜುವ. ಆ ಭರತ. ನಾನೇ. ಯಾನ್ ಮಾತ ತೂಯೆ, ಎಂಕ್ ಮಾತ ತೋಜುಂಡು. ಎಂಚಿನೇ ಸಾವು? ಅಂಚತ್ತ. ಬೊಕ? ದಾದ ಗೊತ್ತುಂಡ? ಆ. ಈ ಕಾಲರ್ ಇಟ್ಟು ಕಿಸೆ ಹಿಡ್ದು ಬದ್ದೆತ್ಪುರ ಮಾತ ತೂಯೆ. ಯಾನ್ ಎಂಚೆಂದಿನಿ? ಆ. ಈ ಸಾಲದ ಜೋಕುಲು ಪರೀಕ್ಷೆಗೆ ಕಾಪಿ ಹಾಕರೆ ಚೀಟಿ ಬರೆ ಪೂಜಾರ, ಯಾನ್ ಅವು ಬಂದೆಂದಿನಿ. ಮದಿ ಮೇಲೆ ಒಂಜಿ ಎಕ್ಸಾಮ್ ಲೆಕ್ಕದ ಅಜ್ಜಿ. ಆ ಕಲೆಕ್ಷನ್ ಜೋರುಂಡ. ಕಲೆಕ್ಷನ್ ಉಂಡ ಅಲ್ತಾಡೆ. ಆ. ದಾದಾಂಡ. ಆ ಹಲೋ, ಆ ನೆಲ್ಲು ಓಲಮ್ಮ, ಆ ಎತ್ತೇನ ಇಜಿ ಜಿ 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 ಯಾನ್ ಜೈದು ಜೈದು ಜಿ. ಆ ಇಂದು ಕರಿನ ವರ್ಷ ನಿನ್ನ ಮದಿಮೆಗೆ ಯಾನ್ 500 ರೂಪಾಯಿ ಆತ ದೀತನಿ. ಅಪ್ಪ, ಈದಾನ 150 ರೂಪಾಯಿ ದೀತನೆ ಎಂಕ್. ಆ ಆ ಓಕೆ, ನಿನ್ನ ನೆನಪಾವಲಿ ಮಾರ್ರೆ. ದಾದಾಗೆ ಬೇ? ಆ ಹೆಚ್ಚಿರೋತ್ರ ಅಜ್ಜಿ, ಎಗ್ಲು ಪೋಯಿ ವಾರೋಡು ಒಂಜಿ ನಾಲ್ ಜನ ಪರಿಯರ ಓದಿದ್ದ ಬಾರ್ಗ್. ಅಂಚ ಯಾನು ಬಣ್ಣಗ ಸ್ಯಾರ ಕೊರೊಂದೆ ಸೀದಾ ಬೈದಿನಿ. ಅಂಚಾಯ ಒರಿನ ಕರಿತದು ಬ್ಯಾಲೆನ್ಸ್ ದೀತನೆಗೆ. ನೀಕ ಅಂಚಿನ ಅವಡು ಕಂಡು. ಅಜ್ಜಿ, ಇಡಲ ಇಡಲ ಇಡಲ. ದಾದ ಮಗ? ಅವು ಮಾತ ಬುಡ್ಲೆ. ಆ. ಎಂಚಲ ಎನ್ನ ಮದಿಮೆಂಚ ಗೌಜಾತು ಜಾ? ಯಬ್ಬಾ! ಅಡಿಗೆ ಎಂಚ ಆತುಂಡು? ಮದುವೆ ಗೌಜಿಯೇ ಗೌಜಿ. ಆ. ಅಡಿಗೆ ಸೂಪರೇ ಸೂಪರ್ ಬೇ. ಅಜ್ಜಿ, ಆ. ಈರಿಂದತ್ತು ಆ. ಮಾತೆರ್ಲ ಬತ್ತ ಐನೇ ಬಂದ್ಬಿಡಿ, ಅಡಿಗೆ ಒಂಜಿ ಸೂಪರ್ ಆತನಂದು. ಆಂಡ ಕೋರ್ದ ಸುಕ್ಕ ಗೊಂಚೂರು ಎಣ್ಣೆ ಜಾಸ್ತಿ ಆತನ ಪನ್ಪಿನ ಸಂಶಯ ಎಂಕ್. ಬಾಕಿದ ಪೂರ ಸೂಪರೇ ಸೂಪರ್. ಹೌದಾ, ಪಂಡಿದ? ಬಾಕ ಆ? ಉಪ್ಪಾಡು ಗೊಂತೆ ಉಪ್ಪು ಕಮ್ಮಿ ಆತನ ಪನ್ಪಿನ ಸಂಶಯ ಎಂಕ್. ಬಾಕಿದ ಪೂರ ಸೂಪರೇ ಸೂಪರ್. ಅವೇ ಪಂಡಿಜ. ಬಾಕ ಆ? ಉಪ್ಪೊಂಚೂರು ಬೆಯ್ಯೊಡಿತು ಅನ್ಪಿನ ಸಂಶಯ ಎಂಕ್. ಬಾಕಿದ ಪೂರ ಬಾರಿ ಸೂಪರ್. ಅಜ್ಜಿ. ಆ. ಆಂಡ ಅತ್ತು ನಾನಲ್ಲ ಉಂಡ. ನನ್ನಲ್ಲ ಇತ್ತುನೆ ಬೇ, ಇಡೆ ಬಂದಾಗ ಪೂರ ಮರತ್ ಪೋಂಡು. ಇಂದ ನೆನಪಾನಾಗ ಬತ್ ಪನ್ಪಾವ. ಓ ಅಜ್ಜಿ. ಆ. ಐನ ಮಾತ ಬುಡ್ಲೆ. ಆ. ಇನ್ನು ಯಾನ್ ಬಾರಿ ಮಂಡೆ ಚುಡುಲ್ಲ ಅಜ್ಜಿ. ದಾದ ಬರತು? ಬಾರಿ ಮಂಡೆ. ಇನ್ನು ನಿನ್ನ ಫಸ್ಟ್ ನೈಟ್ ಆತ, ತೆಲ್ತೊಂದು ನಲ್ತೊಂದು ಪೊಡು ಈ. ಇಜ್ಜಜ್ಜಿ. ದಾಯಕ? ಎಂಕಿನಿ ಫಸ್ಟ್ ನೈಟ್ ದನೇ ಮಂಡೆಚ್ಚ. ಅಪಗಣ ಫಸ್ಟ್ ನೈಟ್ ಇಜ್ಜ? ಯಾನು ಫಸ್ಟ್ ನೈಟ್ ತೂದು ಪೋಲಿ ಪಂಡದು ಕುಲ್ಲಿನಾತ. ಫಸ್ಟ್ ನೈಟ್ ತೂಯರ ಎಲ್ಲ ನಮ್ಮ ಟೆಲಿಕಾಸ್ಟ್ ಆಪ್ ನೈಟ್ ತೂಲೆ ಎಂಚಿನ ಅಜ್ಜಿ, ಅಂಚತ್ತ ಅಜ್ಜಿ. ಬಕ. ಎಂಕಿ ನಿ ಮದಿ ಮೇರ ಮಾತ್ರ ಎಡ್ಡ ದಿನಗೆ. ಆ. ಯಾನಿ ಫಸ್ಟ್ ನೈಟ್ ಮಲ್ಪುನ ಯೋಗ ಇಜ್ಜಿಗೆ ಅಜ್ಜಿ. ಓ. ದಾದಾಜ್ಜಿ. ಒಂಜಿ ಪೊಣ್ಣನ ಬಾಳುಗು ಕೊಳ್ಳುದೀಯನ ಮಗ. ಅಂಚತ್ತೆ ಅಜ್ಜಿ. ಬಕ. ಇನಿ ಎಂಕ ಮದಿಮೇರ ಮಾತ್ರ ಎಡ್ಡ ದಿನ ಅಂದು ಜ್ಯೋತಿಷ್ಯರು ಬಂತರು. ಅಂಡ ಇನಿ ಯಾನ್ ಫಸ್ಟ್ ನೈಟ್ ಮಲ್ಪೆರ ಬಲ್ಲಿಗೆ. ದಾಯಕೆ? ಯಾನು ಓಲಾಡಲಿ ಇನಿ ಫಸ್ಟ್ ನೈಟ್ ಮಲ್ತಂದಾಂಡ ಸೈಪೇಗ ಅಜ್ಜಿ. ಅಪಗಣ ಫಸ್ಟ್ ನೈಟ್ ಇಜ್ಜ? ಅಜ್ಜಿ, ಶಾಲೆ ಗೊತ್ತು ಜಿತ್ತೆ, ಅಲೆ ಗೊತ್ತಿಜಿ. ನಾ ಈ ವಿಷಯ ಅಲ್ಲೇ ಪಂತಿ ಜಾತ ಅವು ಅವಣ್ಣ ಆ. ಎಂಚ ಪನ್ಪಿನೆಂಚಾನು ಓಲಾಲ ಆಲ್ ಬತ್ನೋಟಿ ಗ್ಯಾನ್ ಈ ವಿಷಯನ ಪಣ್ಣುಂದಾಂಡ ಆಲ್ ಎಂಚೆನ್ನೋಲೆ ಏನಾನು ಏನೊಂಜಿ ಮೂಢ ನಂಬಿಕೆ ಪಂದು ಎಣ್ಣೆ ಅಲ್ಲ ಅಂಚಿನ ಪಾತ್ರ ಸುರೂಟಿ ಆಲ್ನ ಪಾದೆ ಬಾಯಿಡಿ ಕೇಂದ್ರ ಯಾನ್ ರೆಡಿ ಅಜ್ಜಿ. ಅಜ್ಜಿ, ಎಂಚಿನ ಲಾವಡು ಈರೊಂಜಿ ಇನಿತ ಮಟ್ಟಿಗೆ ಇರು ಮೂಲೇ ಉಂತೊಡಜ್ಜಿ. ದಾಗ? ಆಲ್ ಬಣ್ಣಗ. ಚೆಕ್ ಅನ್ನಮೆ. ತನ್. ಇತ್ತದ ಪೊಣ್ಣುಲ. ತನ್. ಇತ್ತದ ಪೊಣ್ಣುಲು ಎಂಕುಲು ಕುಲ್ಯ ಬಂದನು ತೊರ್ತು ಪೀದೆ ಪಾಡೇರು. ಯಾನ್ ಕುಲ್ಲುಜಿ. ನನ್. ಯಾನ್ ಕುಲ್ಲುಜಮ್ಮ ತುಲ. ತಾತ. ಎಂಕ ಬರ್ತಾಂಡು ಯಾನ್ ಪಾಪವ. ಇಂದ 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 ಮಗ, ಎನ್ನೊಂಜಿ ಕವರ್ ಪಾತೋನವ. ದಾಯ ಬೊರ್ಚಿತ್ತು. ಒಪ್ಪಡು. ಆ, ಆ. ಹ್ಯಾಪಿ ಫಸ್ಟ್ ನೈಟ್. ಹೇಗೆ ಎಂಚಿನಂದು ಅಜ್ಜಿ? ಆ. ದಾದೆ ಖಾಲಿ ಕವರ್. ಖಾಲಿ ಕವರ ಮಗ. ಖಾಲಿ ಕವರ್ ದೈತೆ. ಕಾಸಿಜ್ಜ. ಕಾಸು ಹೊಲ್ತನೆ. ಕಾಸು ಪೂರ ಲಾಸ್ ಆತನ ಮಗ. ಆ? ಇಂದ. ವಾ. ಕಾಸು ಆನಗ. ಆ. ಕಾಸು ಕನಪ್ಯಾವ ಮಂಡೆ ಬೆಚ್ಚ ಮಲ್ಪೋಚಿ. ಹ್ಯಾಪಿ ಫಸ್ಟ್ ನೈಟ್. ಜಾಗ್ರತೆ ಜಾಗ್ರತೆ ಜತನ ಜಾಗ್ರತೆ ಮಾತಾ ಅವಾ ಆ. ಚ ತೂಲೆ ನವೀನಣ್ಣ, ಎನ್ನೊಂಜಿ ಅವಸ್ಥೆ ತುಲೆ. ಇನ್ನು ಎಂಕ್ ಮದಿ ಮೇರೆ ಮಾತ್ರ ಎಡ್ಡ ದಿನ. ಯಾನ್ ಇನಿ ಫಸ್ಟ್ ನೈಟ್ ಮಲ್ಪೆರಳಿಗೆ ಓಲಲ್ಲ ಫಸ್ಟ್ ನೈಟ್ ಮಂತ್ ನಾನು ಯಾನ್ ಸೈತೇ ಪೋಪೆಗೆ. ಸ ಎಂಚಿನಲ್ಲ ಅವಡು ಬೊಡಿದಿ ಬರ್ಪುನ ಪೊರ್ತಾಂಡು ಯಾನ್ ದೆಂಗುದುಗುಳ್ಳ ಯಾನ್ ಮೂಲೊಂಜುಳ್ಳ ಅದು ಪರ್ವರ್ಚಿ. Please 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 please. ಪಜ್ಜೇನು ದೀವೊಂದು ನಸು ತೆಲಿಕೇನು ತಾನು ತೆಲಿತೊಂದು ತರೆಗಂತ ಪಾಡುಂಡಲಾ ಆಸೇತು ದೀವೊಂದಲಾ ತರೆಗಂತ ಪಾಡು పేరు పర్లే, పేరు పర్లే. ఆ? ನೇ ನೇ ನವೀನಣ್ಣ, ಎನ್ನ ಕಂಡನೆ ಮಿನಿತಿಯೇರಾ ಇಜ್ಜೀರಾ? ಛೇ, ಎನ್ನ ಮಾಮಿ ಪಂತೇರಿ ಪೇರ್ದ ಗ್ಲಾಸ್ ಕೊರ್ನಗ ಉಲೈ ಮಂಚೋಡು ನಿನ್ನ ಕಂಡನಿ ಕಾತಂದುಪ್ಪೆ ಈ ಪೋಲ ಪಂದು. ಎನ್ನ ಕಂಡನಿ ಇಜ್ಜೇರು. ಎನ್ನ ಫ್ರೆಂಡ್ಸ್ನಕ್ಲು ಮಾತಿರ್ಲ ಪಂತೇರಿ, ಇನಿತ ದಿನ ನಿನ್ನ ಲೈಫ್ ಮರಪೆರ ಅಪ್ಪುಜಿ ಪಂದು. ಅವಿತ ತ್ರಿಲ್ಲುಡುಲ ಯಾನೆ. ಬೇರೆ ಓಲೇರೆ ನೇ ನೇ ಕಂಡು ತೂಲಗೆ ಪುಡದಿಗೆ ಸರ್ಪ್ರೈಸ್ ಕೊರ್ಪುನು ಮಂಚದಡಿಟ್ಟು ದೆಂಗುದು ಕೊಲ್ಲುದನು. ಅಲ್ಲ, ಅವೇ ಸರ್ಪ್ರೈಸ್ ಸರ್ಪ್ರೈಸ್ ಸರ್ಪ್ರೈಸ್. ಅಲ್ಲ, ಸರ್ಪ್ರೈಸ್ ಬಂದಾಗ ತೂಲಗೆ ಫಸ್ಟ್ ನೈಟ್ ಬಂದಾಗ ದಾದಾ ಪುಂಡಿರೆಗೆ ಡೇ. ಇನಿತ ವಿಶೇಷತೆ ಗೊತ್ತುಂಡ? ದಾನೆ? ಇನಿ ನಮ್ಮ ಫಸ್ಟ್ ನೈಟ್. ಅವೇ ಅವೇ ಗೊತ್ತು ಗೊತ್ತು ನಂಗೆ ಗೊತ್ತು. ಫಸ್ಟ್ ನೈಟ್ ಬಂದಾಗ ಬಲ್ಲಿಗೆ ತಿರ್ತು ಕುದುರೆದೆಲ್ಲ ಲಾಗಿ ಒಂದುಳ್ಳೇರಿ. ಲಾಗಿನ ನಿನ್ನ ಕರ್ಮ, ಅವಳು ಪಿಜಿನ ಪುರ ಓಲಲ್ಲ ತುಚ್ಚೊಂದು ಎಂಕಿ ತುಚ್ಚೊಂದು. ದಾದೆ ಈರೆ ಇದು ದಾದಾಂಡೆ? ದಾದಾನಿ ಪಿಜಿನ್ ತುಚ್ಚಿನತೆಯ. ಪಿಜಿನ್ ತುಚ್ಚಿಂಡ ಎನ್ನ ಕಂಡನಲಂಜಿ ಕಾಮಿಡಿ. ಒಂದು ವಿಷಯ ವಿಶೇಷವಾದ ನೆನಪದಿಲ್ಲ. ಮದ್ಮೆದಾನಿಯೇ ನಿನ್ನ ಸುರೂತರಾತಿ ನಡಪರೆ ಬಲ್ಲಿ ನಡತಿಂದ ಅವು ನಿನ್ನ ಮರಣಗೂ ಕಾರಣ ಆಪುಂಡು. ದಾದಾಂಡೆ? ಆ? ದಿ. ದಾನಿ? ಯಾನ್ ಏತು ರೊಮ್ಯಾಂಟಿಕ್ ಆದುಲ್ಲೆ. ಈರ್ದನ ಒಂಜಿ ಟೆನ್ಷನ್ ದೆಲಕ ಮಲ್ಪುನು. ಅವು ಇನಿ ಫಸ್ಟ್ ನೈಟ್ ಆತ. ಎಂಕ್ ಸುರು ಆತ ಅಂಚ. ಬೊಕ ಎಂಕ್ ದಾನೆ ಸುರು ಆತ ಉಂದು? ವಾ, ನಿಕ್ಕಲ ಸುರುವ? ಅತ್ತ, ಎಂಕ್ ಒಂಜಿ 25 ಸಲ ಆತುಂಡು. ಅಂದ. ತಾತಿ ಎಂಕುಲು ಸುರು ಉಂದು. ಆ, ನಿಕ್ಕಲ ಸುರುವ. ಅವು ಮಾತ ಬುಡ್ಲೆ. ದಾನಿ? ದಿ. ವಾ. ಇದು ಅದು ಗೊತ್ತುಂಡೆ. ದಾನಿ? ಯಾನ್ ಎಂಚ ತೋಚುವೆ? ಈ ಬಾರಿ ಪೊರ್ಲು ತೋಜೋತೆಯ. ಬೊಕ ದಾದ ಗೊತ್ತುಂಡೆ? ದಾನಿ? ಇರೆಗೆ ಇರೆಗೆ ದಾದ ಎನ್ನುಂಡು? ಏನಂತ ಇರೆಗೆ ದಾದ ಎನ್ನುಂಡು? ಎಂಕ್ ನಿನ್ನನು ತೂನಗ ಮಸ್ತ್ ಆಸೆ ಆಪುಂಡು. ಜ್ಯೋತಿಷರ್ ಬಣ್ಣ ಎನ್ನಗ ಪೋಡಿಗೆ ಆಪುಂಡು. ಪೋಡಿಗೆನಾ? ಪೋಡಿಗೆ. ಪೋಡಿಗೆ ದಯಗೆ. ಆ? ಇರ್ದ ಆಲ ಪೋಡಿಯೋಡು ಬಂದಿಚ್ಚಿ. ದಾನಿ? ಪೊಣ್ಣ ಅದು ಯಾನೆ ಪೋಡಿಜಿಗೆ. ಅವೇ ಅವೇ. They. ದಾನಿ? ಇಂಕುಂಡತೆ. ನಿಕ್ ಫಸ್ಟ್ ನೈಟ್ ದನಿಂಡತೆ. ಫಸ್ಟ್ ನೈಟ್ ದಾನಿ? ದಾದ ಪೂರ ಆಪುಂಡು ಮಾತ ಗೊತ್ತುಂಡು. ನಿಕ್ಕೆಂಚ ನಿಕ್ಕೆಂಚ ಗೊತ್ತು? ನಿಕ್ಕೆಂಚ ಗೊತ್ತು? ಎಂಕು ಗೊತ್ತುಂಡು. ಫಸ್ಟ್ ನೈಟ್ ದನಿ ಸುರುಡ್ದು ಲಾಸ್ಟ್ ಮುಟ್ಟದೆಲ್ಲ ಗೊತ್ತುಂಡು. ಏರ್ ಬಂದಿನ್ಯಾ? ಇಂಕ್ ವಿಜಯ್ ವಿಠಲನಾಥ ಶೆಟ್ರು ಮಾತಲ್ಲ ಕಲ್ಪಾದೇರಿ. ದೇವರಿದ್ದ ವಿಜಯನ ಆತ್ಮಲ್ಲ. ಡೇ, ಅಂಚ ಮತ್ತೆ ತಪ್ಪೇನು ಉಚ್ಚಿ ಅಂಚ ಹತ್ತು ಬನ್ಯಾನೆ. ಆರಿಂಕ ತಲೆ ಪ್ರಾಯೋಗಿಕವಾದ ಕಲ್ಪದಿರ್ ಬನ್ನತ್ತು. ಆರಂಜ ಹಿರಿಯರತ. ಅವೇ, ಅವೇ, ಅವೇ. ಏನನ್ನು ಮದ್ನಾದಿ ಕಡ್ಪುಡ್ನಾಗ ಎನ್ನ ತರೆ ಪೂಜಿದಿ ಇಂಕ್ ಫಸ್ಟ್ ನೈಟ್ ಬಗ್ಗೆ ಕೆಲವೆಡ್ಡೆ ವಿಷಯಲಿನ ಪಂಡದ ಕಡ್ಪುಡ್ದೇರು ಬನ್ಯಾನು. ಒಂದು ಖಾಲಿ ತರೆ ಮಾತ್ರ ಅದ ಪೂಜಿದಿನಿ. ಅವು ಮಾತ್ರ ಪೂಜಿದಿನಿ. ಅವೆ ಎಣ್ಣೆ. ಡೇ, ಆರ್ ಪಣ್ಣ ಕೆಲ ವಿಷಯ ಎನ್ನಿನ ಗುಂಡತೆ ಇಂಕ್ ನರ್ವಸ್ ಇಟ್ಟು ಟೆನ್ಷನ್ ಆಪುಂಡು. ಟೆನ್ಷನ್ ಆಪುಂಡ? ಟೆನ್ಷನ್ ಆಪುಂಡು ನನ್ನ ಎಂಕ್ ಒಂಜಿ ಎಡ್ಡೆ ಮರ್ತುಂಡೆ. ದಾದ ಮರ್ದು? ಎಡ್ಡೆ ಐಡಿಯಾ. ದಾದ ಐಡಿಯಾ? ಐಕ್ ಯೋಗ ಅಲ್ಪಕ. ಇದು ಯೋಗ ಮಲ್ತಿನ ಟೆನ್ಷನ್ ಪೋಪುಂಡ? ಯೋಗ ಮಲ್ತ್ರ ಮಾತ್ರ ಟೆನ್ಷನ್ ಪೋಪುಂಡ. ಅವಿಂಚ? ದಾಲಜಿ, ರಡ್ಡು ಕೈನಿ ಇಂಚ ಪತ್ತದು ಉಸುಲುನು ಪಂಡದ ಮಿತ್ತು ತಿರ್ತು ಮೂಜಿ ಸಲ ಬುಡ್ನ ಟೆನ್ಷನ್ ಪೂರ ಪೋಪು. ಇದು ಇಂಚ ಮಲ್ತಿನ ಟೆನ್ಷನ್ ಪೋಪುಂಡ? ಅಂದಪ್ಪ. ಸರಿ, 1 2 3. ಓಕೆ. ಅಂದಿಯೇ, ಎನ್ನ ಟೆನ್ಷನ್ ಪೂರ ಪೋಂಡು. ನಿನ್ನ ಟೆನ್ಷನ್ ಪೋಂಡೆ. ಯಾನ್ ಇಡೀ ದಿನ ಉಸುಲದೆತ್ತು ಬುಡ್ನಲ್ಲ, ಎನ್ನ ಟೆನ್ಷನ್ ಪೋಪು ಚತ್ತ ಮಾರಿ. ಅಯ್ಯೋ, ದಾಯಿಗಂಚೆ ಮಾತ ಮನ್ಪುನು. They. ಸರಿ. ಈನಿತ ದಿನತ ಬಗ್ಗೆ ಏನನ್ನ ಬೆಡ್ರೂಮ್ ದಿಲ ಕಡ್ಪುಂಡಗ ಮಾಮಿ ತಾತ ಮಾತ ಬಂತಿರೆಂಡ. ಆರು ಕೇಂಡ ದಾದ ಬಂದು ಉತ್ತರ ಕೊರಡು. ಅವು ಮಾತ ಬುಡ್ಲಿ. ಹಿರಿಗೆ ನನ್ ತುಲಗೆ ಎಂಚ ತೋಚಿವೆ? ಯಾನ್ ನಿನಗೆ ಇಷ್ಟ ಏನಾ? ಛೇ, ಎಂಚಿನ ಅಂಚ ಕೇಣ್ಯ ನಿನ್ನ? ನೆಂಕು ಸುರೂತ ಸರ್ತಿ ತೂನಾಗ ನೆಂಕು ಈ ಬಾರಿ ಇಷ್ಟ ಆತದ ಮಾರ ಇದು. ಅಂದ. ಅವತ್ಯ, ಯಾನೆಂಚ ನಿಕ್ಕು ಸುರುತ ಸರ್ತಿ ಇಷ್ಟ ಆತೇನಾ? ನೇ, ಈರ್ಲೆಂಕ್ ಮಸ್ತ್ ಇಷ್ಟ. ಅವಿ. ದಾಯಿ ಗೊತ್ತುಂಡ? ದಾಯಿ ಗೊಡು. ಎನ್ನ ಪಪ್ಪಲ ಅಮ್ಮಲೆಂಕ್ ಕಲ್ಪದೀರಿ. ದಾನಿ? ಇತ್ತು ನೇಟಿ ತೃಪ್ತಿ ಪಡೆಯೋಡು ಬಂದೆ. ಅಂಚಾದೆ ಎಂಕ್ ಈರು ಪಂಡ ಮಸ್ತ್ ಇಷ್ಟ. ವಿಷಯ ವಿಶೇಷವಾದ ನೆನಪದಿಲ್ಲ. ಮದ್ಮೆದಾನಿಯೇ ನಿನ್ನ ಸುರುತ ರಾತ್ರಿ ನಡಪರೆ ಬಲ್ಲಿ. ನಡತು ನಾವು ನಿನ್ನ ಮರಣವೂ ಕಾರಣ ಆಪುಂಡು. ದಾದ ಈರು ಅಲ್ಕತ್ತು ಬರುನು? ದಾಲೇಜ್ ದಾಲೇಜ್ ದಾಲೇಜ್. ಅವು ಮಾತ ಬಿಡ್ಲೆ. ಈರುಂಡತೆ ಈ ಕಂಡನಿ ಬುಡದಿನ ಮೋಕಿಡ್ಲೆ ಪೂಜೆನ ದಾದ ಆಂಡಲಂಜಿ ಪುದರ್ದಿದೆ. ಅಂದ ಅಂದ. ಅಂಚೇನೆ ಎನ್ನನೆ ಅಮೂಲ್ದ ಪೊಡಿ ಪಂದಿಲೆ ಪುಲೆ. ಆ ಮೂಲ್ದ ಪೊಡಿಯ? ಆ, ಹೌದು, ಅದು ಗೊತ್ತುಂಡೆ. ದಾನಿ? ಏನನ್ನ ಮಾತೆಲ್ಲ ಪನ್ಪುನು. ಯಾನ್ ಪೇರ್ದ ಪೊಡಿ ತೆಲಕ ಬೊಲ್ಟು ಬೊಲ್ಡುಲ್ಲೆಗೆ ಲೆಪ್ಪುಲೆ. ಲೆಪ್ಪುಲೆ. ಅಲ್ಲಪ್ಪ, ಓ ಎನ್ನ. ಓ ಎನ್ನ. ಮೋಕೆದ. ಮೋಕೆದ. ಅಮೂಲ್ದ ಪೊಡಿ. ಅಮೂಲ್ದ ಪೊಡಿ. ಈರಿ. ಯಾನ್ ಎನ್ನ ಸಕ್ಕರೆ. ಈ ಎಣ್ಣ ಚಾದೊಡಿ. ಈರೆನ್ನ ಸೇಮೆ. ಈ ಎಣ್ಣ ಸಾಗು. ಈರೆನ್ನ ದ್ರಾಕ್ಷಿ. ಈ ಎಣ್ಣ ಬೀಜ ಅತ್ತ ಪಾಯಸಕ್ಕೆ ಪಾಡ್ನ ಬೀಜ. ಅವು ಪಾಯಸ ರೆಡಿ ಅಂಡ. ಅಂಚ ಸೇಮಿದ ಪಾಯಸ ರೆಡಿ ಆಂಡ್. ರೆಡಿ ಅಂಡ್ ರೆಡಿ. ಅವು ಮತ್ತೆ ಬಿಡ್ಲಿ. ಯಾನ್ ಓಪನ್ ಮೈಂಡ್ ದ ಪೊಣ್ಣು. ಅವೇ ಗೊತ್ತಾಪಣ. ಸರಿ, ಈರೆಗ್ ಮದ್ವೆಗೆ ತುಂಬಿ ಲವ್ ಇತ್ತಿಂಡ? ಎಂಕ್ ಲವ್ ಒಂದು ಎಂಕಿತ್ತಿಂಡು, ಎಂಕ್ ಲವ್ ಇತ್ತಿಂಡು. ಇತ್ತಿನ? ದೇ, ಯಾನುಂಡತೆ ಕಾಲೇಜಿಗೆ ಪೋಂದು ಪುನಗುಂಡತೆ ಒಂಜಿ ಜನಕ್ಕೆಂಡ ಭಯಂಕರ ಇಷ್ಟ. ಏನನ್ನು ಮಸ್ತ್ ಲವ್ ಮಲ್ತೊಂದಿತ್ತೀರಿ. ಏರು ಏರು ಜನರು? ಅವು ನಮ್ಮ ಟಿವಿದ ಶಿವಶರಣರು. ಬೊಲ್ಡು ಬೊಲ್ಡು ಅದು ಏತು ಪೊರ್ಲಿತ್ತರು ಗೊತ್ತುಂಡ? ಎಂಕ್ಲಂಚೇನೆ ಆಡ ಮಸ್ತ್ ಇಷ್ಟ ಇತ್ತುಂಡು. ಒಕದಾನಡೋ ಮದಿಮೆ ಒಂದಿನಿ? ಮದ್ನಾರಿ ಪ್ಲಾನ್ ಮಲ್ತಿತ್ತ. ಅಂದ? ಬೊಕ ಅವು ಶಿವಶರಣರನ್ನ ಬುಡಿದಿ ಗೊತ್ತಾಂಡು. ಬೊಕ ಜೋರ್ ಗಲಾಟೆ ಆಂಡ್. ಬೊಕ ಪಂಚಾಯತಿಗೆ ಮಲ್ತಿದೆ ಪಾತೇರ್ದು. ಎಂಕ್ ರಜ್ಜನಲ್ಲಿ ಒರಿಯ ಕೊರಿ ಪಾತೆಂದು ಲವ್ನ ಕಟ್ಟು ಮಲ್ತ. ಆ ನಿಖಲ್ ನಲ್ಪ ಅಂಜ ನಿಖಲ್ ನಿಖಲ್ ಪಾತೆರ ಲವ್ನ ಕಟ್ಟು ಮಲ್ಪೊಲೆಮ್ಮ. ಆನ ಮೂಲುಂದು ನಡಪುಜಮ್ಮ, ಮೂಲ ಕಂಬೋ ಕಟ್ಟು ಬರ ಸರಿ ಬುಡ್ಪೇರು. ಐದು ಪಕ್ಕ ನಿನ್ನ ಬೀದಾಯಿ ಬುಡ್ಪೇರು, ಐದು ಪಕ್ಕ ದಿಕ್ಕಿನಾಲ್ ದಿಕ್ಕಿನಾಲ್ ನಾಲ್ ನಾಲ್ ಕೊರ್ಪೇರು. ಅಂದ ಆಯುಷ್ಯ ಮತ್ತೆ ಬೊಡ್ಚಿ. ದೇಯೆ. ದಾನೆಡು. ದೇಯೆ. ದಾನೆ. పొర్తు పాకండు. ಬೋರಾಪುಂಡು. నీకు బోరాపున మరైది ಯಾನ್ ಎಕ್ಕಡೆ ಎಣ್ಣೆ ಅಂದು ನನ್ನ ಪೊಕ್ಕಡೆ ಲೇಟ್ ಮನ್ಬಿಡ್ದು ಆಯ್ಕೆ ನಮ್ಮ ಪೊರ್ತಾಪುನ ಬನ್ನಕ ನಮ್ಮ ಬೇಗ ಶುರು ಮನ್ಪಡ. ನಮ್ಮ ರಡ್ಡು ಜನ ಅಂತ್ಯಾಕ್ಷರಿ ಒಬ್ಬಗ ಅಂತ್ಯಾಕ್ಷರಿ. ಅಂತ್ಯಾಕ್ಷರಿ. ಅಂತ್ಯಾಕ್ಷರಿ ಎಡ್ಡೆ ಆಪುಂಡು. ಅಂತ್ಯಾಕ್ಷರಿ ಒಬ್ಬಗ ಯಾನೊಂಜಿ ಆರ್ದು ಶುರು ಮನ್ಪೆ ಅಂತ್ಯಾಕ್ಷರ. ಓಕೆ. ಆ ಆ ಆ. ಉಂಟಲೆ ಪಿದೈಡಿಯಲ್ಲ ಜತ್ತಿ ಸೇರು. ಜೈದು ಜರ ಅಪಗಂಡ ಎಡ್ಡೆ ಆಪ್ಯ ಆಕ್ಲೆಲ್ಲೆಪ್ಪು ನಮ್ಮ ಗ್ರೂಪ್ ಗೊಬ್ಬುಗ. ನಿನ್ನೊಂಜಿ ಗ್ರೂಪ್, ಎನ್ನೊಂಜಿ ಗ್ರೂಪ್. ದಾದಿ ಒಂದು ಮತ್ತೆ ನಮ್ಮ ಅಂತ್ಯಾಕ್ಷರಿ ಗೊಬ್ಬನ ಪೊರ್ತ ಒಂದು. ಹೋ ಇತ್ತ ಅಧ್ಯಕ್ಷರ ಗೊಬ್ಬನ ಪೊರ್ತತ್ತ. ನಾನೊಂಜಿ ಗೊಬ್ಬು ಇತ್ತಿನ್ಯಾ. ಓ ಗೊಬ್ಬು. ಆಂಡ ಜಾಗೆ ಒಂಚೂರು ಕಮ್ಮಿ ಆಪನ ಅಂದ್ರು ಈ ಜನ ನಮ್ಮ ಜುಬ್ಲಿ ಗೊಬ್ಬದಲ್ಲಿ ಜುಬ್ಲಿ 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 ಎಡ್ಡೆ ಆಪುಂಡು. ಬೋಲೇರ. ಅವಳ ಬೊರ್ಚಿಂದ ನಮ್ಮ ಕ್ಯಾರಮ್ ಗೊಬ್ಬ, ಕ್ಯಾರಮ್ ಲೂಡಾ ಅವಳು ಒಡ್ಚ. ಇರ್ ದಾದಿ ಒಂದು ಮತ್ತೆ ಗೊಬ್ಬನ ಪೊರ್ತ ಒಂದು. ಎಂಡ ಮಾಮಿ ಪಂತೇರಿ ಬೆಡ್ರೂಮ್ ದುಲೆ ಕಡಿಪುಟ್ನಾಗ ಈ ಒಂಜಿ ಒಂಜಿ ರಡ್ಡು ಗಂಟೆ ಕರಿಬೇಕು ಹಿಂಗ ಫೋನ್ ಮಲ್ತು ಮಾತ ಪನೋಡು ಪಂದು ಏನ್ ದಾದ ಪನೋಡು ಆರ್ ಫೋನ್ ಮಲ್ಪೆರ ಆಂಡ್. ಅಲ್ಲೇ ಮಾಮಿನ ಫೋನ್. ಹಲೋ ಮಾಮಿ ಪಲ್ಲೆ ಇಜ್ಜಿ ಮುಲ್ಪ ಅಂತ್ಯಾಕ್ಷರಿ ಶುರುವಾತುಂಡು. ಸರಿ ഞാൻ ಬುಕ್ಕ ಕಾಲ್ ಮಲ್ಪವೆ ದೀಪೆ. ದಾದೆ. ಅಂತ್ಯಾಕ್ಷರಿ ಗೊಬ್ಬಗನ. ಕರ್ಮ ಇರ್ನ ಯಾನ್ ಬೇತನೆ ನೀಲೆಪ್ಪುನಗ. ಬೇತನೆ ನೀನು. ಅವು ಬಿಡ್ಲೆ. ಅದಾನಿ. ವಿಜಯನ ತರೆ ಪೂಜಿದ ಕಡುಪುಡ್ನಾಗ ಕುಡೊಂಜಿ ವಿಷಯ ಪಂತೇರೆ. ಬಾಜರ ನೀನು ನಲ್ಲ ಬುರ್ತುಜಾ. ದಾದ ಗೊತ್ತುಂಡ? ದಾದಾಗೆ. ಫಸ್ಟ್ ನೈಟ್ ದಾನಿ ಉಂಡತ್ತ? ಫಸ್ಟ್ ನೈಟ್ ದಾನಿ. ಈ ಪೊನ್ನುಲು ಉಂಡತ್ತ? ಪೊನ್ನುಲು? ಅನ್ನಡ. ದಾದವು. ಫಸ್ಟ್ ನೈಟ್ ದಾನಿ ಉಂಡತ್ತ? ಫಸ್ಟ್ ನೈಟ್ ದಾನಿ. ಈ ಪೊನ್ನುಲು ಉಂಡತ್ತ? ಪೊನ್ನುಲು. ಆನುಲೆನ. ಎಂಚಿನ ಐನ ಪೂರ ಕೆಬಿ ಮುಚ್ಚಲೆ ಕೆಬಿ ಮುಚ್ಚಲೆ ಬೊಡ್ಚಾನ ಮಾತ್ರ ಪಂಡ್ರೆ. ಜಿಂಗ್ ಪನ್ನೊಡು. ಬೊಡ್ಚಿಯಾ? ಇಜ್ಜಿ ಪನ್ಪೆ. ಏ, please. ಈ ಪೊನ್ನುಲು ಉಂಡತ್ತ? ಏ, ಬೊಡ್ಚಿಯಾ? ಈ ಆನುಲೇನ ಉಂಡತ್ತ? ಅಲ್ಲ ನೆಲ್ಲೊಂಡ ಗೊತ್ತದು ತೆಲಿಪುಂಟುಲಗೆ ತೆಲಿಪುಲಿ ದಾದ ಗೊತ್ತುಂಡ? ದಾನೆ. ಈ ಪೊನ್ನುಲು ಆನುಲೇನ ಕಾರ್ ಪತ್ತದ ನಮಸ್ಕಾರ ಮಲ್ಪೊಡಿಗೆ. ಆತೇನ ಮಾರೈದಿ. ಆತ ಮಾತ್ರ ಅತ್ತೆ. ಓಕೆ. ಇದು ಹಿಂಗ್ ಬಗ್ಗದ ನಮಸ್ಕಾರ ಮಲ್ಪುನಾಗ ಕಂಡನಿ ತರದಿ ದರ್ಪುವಿರಿಗೆ ಅಪ್ಪಗ ನಮ್ಮುಂಡತೆ ಕನ್ನಡಿ ಕನ್ನಡಿ ಓಡಿಗೆ ವಿಜಯಣ್ಣೆ ಪಂತೀನಿ. ಆರ್ ಕನ್ನಡಕ ದೀತರು ಕೂಡ ಕನ್ನಡ ಕಣ್ಣ ಇಂಚೇನಿ. ನಮ್ಮನ್ ತೀರ ಪಂತೀನಿ. ನಮ್ಮನ್ ತೀರ. ತೂಲೆ ಪದ್ಯ ಪಲ್ಲೆ. ಪೊಂಡ ಉಂಡಿ ದಾದಾಪುಂಡು ದಾದಾಪುಂಡು. ನೀರ್ ಕಣ್ಣ ನೀರ್ ಕಣ್ಣ. They ನೀರು. ತರೆ ಎರ್ಕೊಂಡು, ತರೆ ಎರ್ಕೊಂಡು. ಒಂದು ನಿಮಿಷ ಬತ್ತೆ. ಬಲೆ ಬಲೆ ಮುಲ್ಲು ಕುಲ್ಲೆ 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 ಮುಲ್ಲು ಕುಲ್ಲೆ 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 ಬಂಡೆ ಪರ್ಲೆ ಬಂಡೆ ಪರ್ಲೆ ಪರ್ಲೆ ಬಂಡ ಬಂಡ ಪರ್ಲೆ ಬಂಡ ಪರ್ಲೆ ಪರ್ಲೆ ಬಂಡ ದಾದಾ ಪುಂಡಿರೇಗ. ದಾದಾ ಪುಂಡು ಆಸ್ಪತ್ರೆಗೆ ಪೋವಡ. ಬೊಡ್ಚಿಯಾ? ಮರ್ದುಕನವಡ. ಬೊಡ್ಚಿಯಾ? ದಾದಾ ಪುಂಡಿ ಪಲ್ಲೆ. ನಾ ಬೊಂಡ ತುಂಡ ಒಂಜಿ ಪಾವೆ ದೆತ್ತೋರು. ಕುಸಲ್ ಬಾತಲ ಬಂಡ ತೊಟ್ಟಿನ ಮಂಡೆಗೆ ಪಾಡುವೆ. ಬೊಡ್ಚಿ ಬಿಡು. ಅವು ಮಾತ ಬುಡ್ಲಿ. ಅಮ್ಮ. ದೇ. ದಾದೆ. ಮಾಮಿಂಡತ್ತ ಎಂಡುಂಡತ್ತ. ಅವಿಂಜನು. ಪೇರು ಕೊರ್ದು ದಾದ ಮಾತ ಪಂತೀರಿ ಪೇರು ಪರ್ಲೆ. ಏ ಬೊಂಡಲ ಬೇರ್ಲ ಮಿಕ್ಸ್ ಅನ್ನ ದಾಲ ಒಂದ. ಪರ್ಲೆ ದಾದಿ. ಲಿಂಕ್ ಸರಿ. ಎಂಜಿನ ಬರ್ಪಿನಿ ಅವು ಇತ್ತೇನೆ ಪುಲಿ ಬಾಯ್ದಿನ ಮಾರದಿ ನಾನು ಚೂರು ಬರ್ತಾನ ಕೊಜಪ್ಪ ನಮಗ ತಂಜನುಲಿ. ಅವಕ್ಕೆ ಯಾನ ಕಾರಣ? ಅವಕ್ಕೆ ಕಾರಣ ಈರು. ಯಾನಿಂಜಿನ? ಟೈಮ್ ವೇಸ್ಟ್ ಮಲ್ತೊಂದುಲ್ಲಾರೆ. ಗಂಟೆ 12 ಅಂಡು. 12 ಗಂಟೆ ಅಂಡ? ಹಾ. ಈ ಅಕ್ಕಡೆ ಪನ್ಪಿನತ ಮಾರೈತಿ. ದಾಯೆ. ಇದು ಈತ್ ನಮ್ಮ ಟೈಮ್ ವೇಸ್ಟ್ ಮಂತಿನ ನಿಕ್ಕ ಮರ್ಲ ಮಾರ ಈ ಒಂಜಿ ಹೆಚ್ಚಿನ ಚೆಕ್ ಛ. ಹಾ. ದಾದ ಅవి ರಾತ್ರಿ 12 ಗಂಟೆ ಬೊಕ್ಕ ಈ ಉದಯ ಟಿವಿ ಮಾತಾಡೋದು ಎಡೆಡ್ಡ ಈ ದುಮ್ಮದ ಸಾಂಗ್ಗಳು ಪೂರ ಬರ್ಪುಂಡು. ತೂಲ ತೂಲ ಸಾಂಗ್ ಇರು, ಸಾಂಗ್ ಇರು, ಸಾಂಗ್ ನಿತ್ತೆ. ಏ ಏ ತಾಯ್ ತರ್ಬಿಡ್ಯಾ ಯಾರ ಕರೆಕ್ಟ್ ಬೋಡು ಕರೆಕ್ಟ್ ಬೋಡು ಕರೆಕ್ಟ್ ಬೋಡು ಏರಲ್ಲ ಬಲೆ ಎಲ್ಲ ಮಾನನ ಕಾಪಲೆ ದೇವರೇ, ಏರಲ್ಲ ಬಲೆ ದೇವರೇ, ಏರಲ್ಲ ಬಲೆ. ನೇ ಉಂಟಲೆ. ಏರಲ್ಲ ಬಲೆ ದೇವರೇ. ಕರೆಂಟ್ ಬತ್ತಿಂಡು. ಬತ್ತನ. ಭಾಷೆ ದಾಂತಿನ. ದಾದ. ದಾದಿ ನಮಸ್ತೆ ಇಡ ಬಲೆಗೆ. ಏ, ಏ, ಏ. ಇರು ಬಲ್ಲೆ ಕುಳ್ಳು ನೆಮ್ಮಲ. ಏ, ಏ. ಕುಳ್ಳು ನೆಮ್ಮಲ. ಎಲ್ಲ ಲಾಲ್ ಪುಡ್ಚ. ಇಂಚಿನೇ ಒಂದು. ಎನ್ನ ಮಾನ. ದಾದಿ ಇರು ದಾದ ಅದ್ರ ಸರಿ ಪನ್ಪನ ಬಲ್ಲಿಗೆ ನಾನು ಪಾಪೆ. ಏ ಉಂತುವರೆದು ಉಂತುವರೆದಿ ಪೋರ್ಚೆ ಪೋರ್ಚ. ಮುಗ ದಾದ. ಯಾನಿ ಯೋಜಿ ಸುರು ಸುರು ಮದಿ ಮೇದ ಬತ್ತಿನತ ಈ ವಿಷಯನ ಪನಿಯರ ಬಲ್ಲಿದ್ದಿತ್ತೆಯ. ದಾದ ವಿಷಯ. ದಾದ ಗೊತ್ತುಂಡ? ಬಲ್ಲೆ. ಯಾಂಕಿ ನಿ ಮದಿ ಮೇರ ಮಾತ್ರ ಎಡ್ಡೆ ಯೋಗಗೆಯ ಆಂಡ ಯಾನಿ ಫಸ್ಟ್ ನೈಟ್ ಮಲ್ಪೆರ ಬಲ್ಲಿಗೆಯ, ಫಸ್ಟ್ ನೈಟ್ ಮಲ್ಪೆರ ಯೋಗ ಹೆಚ್ಚು. ಯಾನ್ ಎನ್ನಿಯೇ ಎಂಗ್ ಡೌಟ್ ಬತ್ತುಂಡು. ದಾನೆಡು. ಅಯ್ಯೋ ಅಯ್ಯೋ ಅಯ್ಯೋ. ಓಯ್. പേര് പതിലിന സുണ്ണത നീരാത് പോണ്ട് എന്നെ ലൈഫ് തെത്തരീര്. ದಾನೆ. ಇರಗ ಆನತ್ವೆ ಪಂಡ್ರಾಪು ಜೀರಿಗೆ. ಯಾನ ಆನೆ ಮರೈತಿ. ಮುಖ. ಆಂಡ ಜ್ಯೋತಿಷ್ಯರು ಪಂತರು ಇನಿ ಮದಿ ಮೇರ ಮಾತ್ರ ಎಡ್ಡೆ ದಿನ ಅಂದು ಯಾನಿನಿ ಫಸ್ಟ್ ನೈಟ್ ಮಲ್ಪೆರ ಬಲ್ಲಿಗೆಯ. ದಾನಿಗೆ. ಓಲಾಂಡಲ ಯಾನ್ ಫಸ್ಟ್ ನೈಟ್ ಮಲ್ತ್ರನಂಡ ಯಾನಿನಿ ಸೈಪೆಗೆ ಮಾರೈತಿ. ಏರು ಪಂತಿನಿ? ಜ್ಯೋತಿಷ್ಯರು. ಒಲ್ಪದ ಜ್ಯೋತಿಷ್ಯರು? ಆ ಮಂಜೇಶ್ವರದ. ಡೇ. ಆ. ಎನ್ನ ಊರ್ದ ಜ್ಯೋತಿಷ್ಯರು ಎನ್ನ ಜಾತಕದ ದಾದ ಬಂತೀರಿ ಗೊತ್ತುಂಡ ಇರಿಗೆ? ದಾದ ಬಂತೀರ್ಯಾ? ಚಿನಿ ಎನ್ನ ಫಸ್ಟ್ ನೈಟ್ ಆಯ್ದಿಂಡ. ಆಯ್ಜಿಂಡ? 5 ವರ್ಷ ಇಜ್ಜಿಗೆ. ಜ್ಯೋತಿಷ್ಯದ ಬಗ್ಗೆ ಟಿನಿ ಮಸ್ತ್ ಚರ್ತೋಲ ಒಂದುಂಡು. ಜ್ಯೋತಿಷ್ಯ ಶಾಸ್ತ್ರನೇ ಸುಳ್ಳು, ಜ್ಯೋತಿಷ್ಯರು ಸುಳ್ಳು ಬಂದ್ಬಿಚ್ಚಿತ್ತಿನ ವಾದಲ್ಲ ಬರೋದುಂಡು. ಅಣ್ಣ ಒಂಜಿ ವಿಚಾರ ಅಂತ ನಮ್ಮ ಪನಲ್ಲಿ ಜ್ಯೋತಿಷ್ಯ ಶಾಸ್ತ್ರ ಪನ್ಪಿನ ಉಂಡು, ಅವು ಒಂಜಾತ್ ಸತ್ಯಲ ಅಂದ ಅಣ್ಣ ಇನಿ ಸತ್ ಜ್ಯೋತಿಷ್ಯ ಪನ್ಪಿನಕುಲು ಕೆಲವರು ಸುಳ್ಳು ಬಂದ್ಮೇಡ್ದ ಹತ್ರ ಇಂಚಿತ್ತಿನ ಮಾತ ಗೊಂದಲ ಆತನ ಅವೆಂಚಿನಲ್ಲ ಪಟ್ಟು ಜ್ಯೋತಿಷ್ಯದ ಬಗೆಟ್ ವಿಚಾರವನ್ನು ಪಂಡರು ಉಡಲ್ ಕಲಾವಿದರು ಸುಟ್ಟು ಪೊಲಪ್ ಮಲ್ತೊಲ್ಲೆ. ಬಾಲಕೃಷ್ಣ ಗಟ್ಟಿ ಕೊಂಡಾನ. ಭರತ್ ಕುಲಾಲ್ ಮಂಜೇಶ್ವರ. ಸುರೇಶ್ ಶೆಟ್ಟಿ, ಪ್ರವೀಣ್ ಕಣ್ಣೀರು. ತೀರ್ಪುಗೆ ಚೇತನ ಪೊರ್ತು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ. ಸುರೇಶ್ ಕುಡೊಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್, ಎಡ್ಡೆ ಪರ್ಫಾರ್ಮೆನ್ಸ್. ಏಪಲ ಈ ಒಂಜಿ ಕಾನ್ಸೆಪ್ಟ್ ಬನ್ನಗ ಒಂಚೂರು ಜೋಕ್ಸ್ ಬೊರ್ಚನ್ ಸೈಕ ಪೋಪುಂಡು ಮಾತ್ರ ಒಂಜಿ ಪೋವಂದಿ ಲೇಕ ಬಾರಿ ಬ್ಯಾಲೆನ್ಸ್ಡ್ ಬಾರಿ ಶೋ ಕುಡ್ಕೊನಾಯರ್. ಕಂಗ್ರ್ಯಾಚುಲೇಷನ್ಸ್. ರಡ್ನೆ ನೆಗೆಟಿವ್ ಪನ್ಪಿನಾಂಡ ನಡುಟು ಒಂಚೂರು ಲ್ಯಾಗ್ ಬರ್ತದೆ, ಅಂಚೆ ಒಂಚೂರು ಉದ್ದಾಂಡ ಅವು ನಡುಟು ಒಂಚೂರು ಕಟ್ಟು ಮಂತದುಂಡ ಶೋಕಾತು. Ending was beautiful. Music Praveen, good job. Entertaining, wonderful. Congratulations Suresh. ಸ್ವಲ್ಪ ವಿಜಯಣ್ಣ, ವಿಜಯಣ್ಣನ ಭಾರಿ ಸಂಗತಿಲು ಬರ್ತೇನೆ ಮತ್ತೆ. ಒಂದು thank you. ಒಂಚೂರು ಕೇನ ಖುಷಿಲಾಪುಂಡು ಬೊಕ ಪೋಡಿಗೆಲಾಪುಂಡು. I think overall very good act, ಭಾರಿ ಸೂಪರ್ ಆ್ಯಕ್ಟ್ ಮಾಡ್ತಾರೆ. ಗುಡ್ ಆ್ಯಕ್ಟರ್ ಸುರೇಶ್ ಈ ಭಾರಿ ಪೊರ್ಲು ಚದುವರು and very good acting also. ಪೊಂಜೋನ್ acting without any flawless, without any mistakes ಭಾರಿ ಪೊರ್ಲು ಮಲ್ತಾರೆ. ಬೊಕ ಇರೆಗ್ ಸಪೋರ್ಟುಗ್ಲ Bharat also did good job. ಅಜ್ಜಿನ role Balakrishna also. I think overall team effort, good jokes. ಎನ್ನ ಲೆಕ್ಕಡು ಈ ಒಂಜಿ ಕಾನ್ಸೆಪ್ಟ್ ಭಾರಿ ಎಡ್ಡೆತ್ತನೆ ಪಿಕಪ್ ಮಲ್ದಿನ. ಐದು ಒಂಜಿ ನಲ್ಲ ಒಂಚೂರು ತೆಲ್ಕ ಒಂಚೂರು ಜೋರು ಬೈದೋಲಿ ಎನ್ನ ಲೆಕ್ಕಡು ಒಂಚೂರು ಪಂಚಸ್ ನಲ್ಲ ಒಂಚೂರು ಯೂಸ್ ಮಲ್ಪದಿ. ಕಾನ್ಸೆಪ್ಟ್ ಎಡ್ಡೆತ್ತನ ನಿಕ್ಲಿಗೆ ಜೋಕ್ಸ್ ನನ್ನ ದೇದೋಲಿ. ಬೊಕ ಶಿವಣ್ಣ ಪನ್ಲೆಕ್ಕನೆ ಈರ್ ನಿಕಲು ಈ ಈ ಕಾನ್ಸೆಪ್ಟ್ ನಿಕಲು non veg jokes ಪಾಡ್ದಿರ. Hats off to that. Very good, very well done. Finishing was good, makeup was good, everything was good. Music also was very good. I wish you all the best, sir. Thank you. ಸೊಲ್ಮೆಲು ಆಕೆರಿಗೆ ನೀತೆ ಬಂದ್ಬಿಟ್ಟು ರಾಸಿಗೆ ಪೊಲಿ ಹೋಯ್ತಿಲೆಕ್ಕ ಈ ಯಜ್ಞದ ಪಿರೋಡು ಬೆಂತಿನ ಮಾತ ಕೈಕಲೆಗ್ಲ ಒಂಜೆ ಪಾತ್ರೆಡು ಸೊಲ್ಮೆನ್ ಪನೊಂದು ಇನಿತ ಎಗ್ಗೆಡ್ದಾಕಪ್ಪ ಸೊಲ್ಮೆನ್. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿಪುಲೆ. ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ.